ಗಂಗಯ್ಯ ಬಾರಿ ಖುಷಿ. ಇರೆ ಈ ನಮ್ಮನೆ ಎಂಚಿನ ಖುಷಿ ಅವು? ಬಾರಿ ಖುಷಿಯ. ಎಂಚಿನ ಖುಷಿ? ಓ ಗಂಗಯ್ಯ. ಹಾ. ಓ ಗಂಗಯ್ಯ. ದಾದೆ ಎಂಚಿನ? ನಮ್ಮತ್ತೆ ನಲ್ತತ್ತ. ಹಾ. ದಾಗಿಯ. ನಮ್ಮ ನಲ್ತಿಂದ ಗೊತ್ತುಜಾ? ನಮ್ಮ ನಲ್ತಿದ್ದಾಗಿಯ. ನಲ್ತಿಂದ ಗೊತ್ತಿದೆ. ರಮೇಶಣ್ಣನಿಲ್ಲದ ಪೊಣ್ಣು ಬಾಲೆ ಪಾಸ್. ರಮೇಶಣ್ಣನಿಲ್ಲದ ಪೊಣ್ಣು ಬಾಲೆ ಪಾಸ್. ಪನ್ನೀರಜ್ಜ ನಾಯಿ ಅಂದ್ರೆ ಕುಡ ನಲಿಪುಗ. ಯಾವ ತಬಲದ ಕೆ ಎಂ ಸಿ ಜೈದೆ ಮೇರೆ ನಲ್ಪು ಅಂಜಲೆ. ಓ, ನಮ್ಮ- ಖುಷಿ ಇಂದು. ಬಾರಿ ಖುಷಿಯ, ಬಾರಿ ಖುಷಿ. ಎಂತಿ ಖುಷಿ? ಈ ಸುರುಕೆ ಸುರುಕೆ ಉಂಡೇನು ಪಾತೆರಡ ಪಾತೆರಡು ಸುರುಕೆ ಮನ್ಪಡ ಎನ್ನ ಬೊಕ್ಕಲ ನಲಿಪು ಜಾಸ್ತಿ ಇತ್ತಲಿಯ. ಅದೇ ಇದೇ ವಾನಮ್ನ ಖುಷಿ. ಬಾರಿ ಬಾರಿ ಖುಷಿ, ಬಾರಿ ಖುಷಿ. ಎಂತಿ ಖುಷಿ? ಬಾರಿ ಖುಷಿ ಬಾ. ಎಂತಿ ಖುಷಿ ಒಬ್ಬ ಎಂತಿ ಖುಷಿ? ಹಾ. ಎಂಚಿನ ಖುಷಿ ಎಂಚಿನ? ರಮೇಶಗ ಕೊಂಡು ಬಾಲನೆ. ಪೊಣ್ಣು ಬಾಲ ಫಾಸಿ ಈಜನ ಇಚ್ಚಿ ಸಾಮ್ಯ. ಅವಡು ದೇವರ ಕೊರ್ನ. ನೇ ಪೊಣ್ಣು ಬಾಲ ಫಾಸಿ, ಪೊಣ್ಣು ಬಾಲ ಫಾಸಿ. ಬಾರಿ ಬಾರಿ ಖುಷಿ. ಎಂಗಿನ? ಬಾರಿ ಖುಷಿ ಮಾ. ರಮೇಶಗ ಕೊಂಡು ಬಾಲನತ್ತ. ಛೆ, ನೇ ಪೊಣ್ಣು ಬಾಲ ಫಾಸಿ ಸಕ್. ಓ ಓ ಗಂಗಯ್ಯ. ಓ. ಓ ಗಂಗಯ್ಯ. ಓ ಎಂಚಿನೆ? ಎಂಕುಲ பொண்ணு ಬಾಲೆ ಭಾರಿ ಮನಸ್ಸಿತ್ತಡಿಯ. ನಾ ಬೈತೆ. பொண்ணು ಬಾಲೆ ಭಾರಿ ಮನಸ್ಸಿತ್ತಡಿ. ಹಾ ಹಾ. ಒಕ್ಕ ಉಮೇಶ ಬಿಟ್ರನಾಗ ಭಾರಿ ಬೇಜಾರಾತು. ಉಮೇಶ ಬಿಟ್ರನಾಗ ಭಾರಿ ಬೇಜಾರಾತು. ಅಪ್ಪ ಅಪ್ಪ ಯಾನು ಬೋಡ. ಲೆತ್ತಾನೆ. ಯಾಕೆ ತಾಯಿ ನಮಗೆ? ಅಪ್ಪ ಯಾನು ಬೋಡ. ಓ ಪೋಬೆ ಓ. ತಾಯಿ ಉಲೇ ಬೋಯ್. ಹೋಮೆ, ಹೋಮೆ. ಬೆಂಚಿನ ಚರ್ಮದ ಟೊಮೆಟೊ ತಲಕ ಮಾಡ್ವಿ. ಆ, ಉಮೇಶ ಬಿಟ್ರನಾಗ ಭಾರಿ ಬೇಜಾರಾತು ನಿಂಗೆ. ತಾನೇ. ಗಂಗಯ್ಯ. ಹಾ. ಎನ್ನ ಕೆಬಿ ಪುಟಾದಿ ನಂಚ ನಿಂಗೆ ಗೊತ್ತುಂಡ? ಎಂಚ? ಮೇಗ್ಲ ಇತ್ತ ಕೆಬಿಗೇನು ಜಾನ್ ಕೆಬಿ ಮೆ ಕೆಬಿ. ಎಂಚ? ಯಾನ ಉಮೇಶ ಎನ್ನ ಬಡದಿ. ಹಾ ಹಾ. ಉಮೇಶ ಅಪ್ಪಗ ಮೂಜಿ ವರ್ಷದ ಬಾಲೆ. ಹಾ. ಎಂಗ್ಳು ಸಂತೆ ಓಪಣಿ ಸಂತೆಗೆ. ಹಾ ಹಾ. ಒಡೆ. ಸಂತೆಗೆ. ಸಂತೆಗೆ ಸಂತೆಗೆ. ಅಂದ ಸಂತೆ. ಸಂತೆ ವಿಧಾನ. ಅಪ್ಪಗ ಉಮೇಶ ಮೂಜಿ ವರ್ಷದ ಬಾಲೆ ಉಮೇಶನ್ನ ಪುಗೇಳುಲ್ಲಿ. ಹಾ. ಸಂತೆಗೆ ಹೋನಾಗ ಕೆಲವು ಪಂಜೋಳೆನ ಮತ್ತೆ ಯಾಕರಜ್ಜ. ನಾನೇ. ಎಂಕ ಅವು ಬೋಡು ಒಂದು ಬೋಡು ಅವು ಬೋಡು ಒಂದು ಬೋಡು ಒಂದು ಮಾತಾ ದೆತ್ತು ಬರಿಯ ಗಂಗಯ್ಯ. ಹಾ. ಕಡೆಯಕ್ಕೆ ನಾ ಬುಡದಿ ಮಂಡಲ ಇಂದು ಚಪಾತಿ ಲಾಟುನ ಮನೆ ಬೋಡು ಮಂಡಲ. ಅವಾಗ ಉಮೇಶ ಮೂಜಿ ವರ್ಷದ ಬಾಲೆ ನನ್ನ ಪುಗಿಯಳ್ಳುಲ್ಲಿ. ಹೊರ ಜಪಡಲೇ ಸಾವು. ಮೂಜಿ ವರ್ಷದ ಬಾಲೆ. ಹಾ. ಅಂಚ ಚಪಾತಿ ಲಾಟುನ ಮನೆಯಲ್ಲ ದೆತ್ತು ಕೊರಿಯ. ಹಾ. ಚಪಾತಿ ಲಾಟುನ ಮನೆಯನ್ನು ಚೀಲಾಡು ಮಾಡಿಯಲು ಚಪಾತಿ ಲಾಟುನ ಕೋಲುನು ಉಮೇಶನ ಕೈಟ್ ಕೊರಿಯಲು. ಹಾ. ಉಮೇಶ ಅಪ್ಪಗ ಮೂಜಿ ವರ್ಷದ ಬಾಲೆ ಪುಗಿಯಳ್ಳುಲ್ಲಿ. ಈಗ ತಿಟ್ಟು ಚಪ್ಪರ ಸನ್ನೆ ಮಾರೆ. ಅಂಚ ಕೇಂಡತ್ತ. ಕೇಳಿ. ಕೇಂಡತ್ತ. ಕೇಳು ಕೇಳು. ಅಂಚ ಎಂಗುಲು ಪೋನಗ ಕೆಲವು ಜೋಕುಲ್ನ ಯಾಕರೆ ಮತ್ತಜ್ಜ. ಹಾ. ಗೊಕ್ಕುನ ಮತ್ತ ತುಣಗ ಹೆಂಗ ಅವು ಬೋಡು ಒಂದು ಬೋಡು ಅವು ಬೋಡು ಒಂದು ಬೋಡು. ಹಾ. ಉಮೇಶಾಗ ಅವು ಬೋಡು ಮಾತಾ ದೆತ್ತು ಕೊರಿಯ ಉಮೇಶಾಗ. ಉಮೇಶ ಮೂಜಿ ವರ್ಷದ ಬಾಲೆ ಪುಗಿಯಳ್ಳುಲ್ಲೆ. ಅಯ್ಯ ಅಟ್ಟೆ ಜೋಡ್ಪೆ ನಾನು. ಕೇಂಡತ್ತ. ಕೇಳಿಯಾ? ಕೇಂಡತ್ತ. ಕೇಂಡೊಮ್ಮೆ. ಆ ಅಂಚ ಅಂದ್ರೆ ಮೂಜಿ ವರ್ಷದ ಬಾಲೆ. ಹಾ. ಮಾತಾ ದೆತ್ತು ಕೊರಿಯ ಗಂಗಯ್ಯ. ಅಡೇಕ್ ಉಮೇಶ ಬಂಡೆ ಅವಳರಿ ಮಂಗನಲ್ಲಿ ಪೋಂತಿ. ಹಾ. ಮೇ ಮಂಗಂತೂದು ಬಂಡೆ ಎಂಗ ಮಂಗೆ ಬೋಡು ಅಂತ. ಹಾ. ಈ ಮಂಗೆ ಕೇಂಡ ಆ ಮಂಗೆ ಕೊರಿಯರ ತಯಾರುಲ್ಲೇನಾ? ನಿಕ್ಲೆ ಮರ್ಲ ನಾಯಕ ಮರ್ಲ. ಅಂದದೆ. ಹಾ. ಬರ ತಯಾರಿಜ್ಜೆ. ಹ್ಮ್. ಕಡೆಯಕ್ಕೆ ಹೆಂಗ್ ಒಲ್ತು ಕೋಪ ಬತ್ತನಂದಿಜ್ಜಿ. ಹಾ. ಬಾಲಕ ಚೊರೆ. ಹ್ಮ್. ಬಾಲ ಉಮೇಶೇ ಮೂಜಿ ವರ್ಷದ ಬಾಲೆನ್ನ ಪುಗೆ ಅಡ್ಡುಳ್ಳೆ. ಹ್ಮ್. ಇತ್ತಿಲಕ್ಕನೆ ಪೀಂಕಂಡ್ಗೆ ತಟ ಪಾಟ ಅಂದ್ರೆ ನಾಲು ಬಿಡ್ತೀನಿ. ಹಾ. ಮೇ ಕೋಪೊಡುವ ಚಪಾತಿ ಲಾಟುನ ಕೋಲ್ಡ್ ಎನ್ನ ಕೆತ್ತಂಡೆ ಕುಲ್ಲಾಟುನ ಒಂಜಿ ಕೈ ಬಚ್ಚಿನಾಗ ಕುಡೊಂಜಿ ಕೈ ರಡ್ಡು ಕೆತ್ತಂಡೆಗ್ಲ ಆನಿ ಆನಿ ಕುಲ್ದಿನ ಕೂ ಗಂಗಯ್ಯ ಇನಿ ಮುಟ್ಟಲ ಅರಾದಿನೇ. ಅಪ್ಪ. ಹ್ಮ್. ಅಪ್ಪ. ಎತ್ತಾನೆ. ಯಾಂದಾಯಲಪ್ಪ ಎಮ್ಮೆ ಗುಂಜಿ ಅಪ್ಪ ಸಾರಿ ಅವೇ ಸಾರಿ ಸಾರಿ. ಪೋಮೆ ಪೋಮೆ ಅಷ್ಟು ಸ್ಟೋರ್ದ ಅರಿಗಣೆ ಅರಗಿದ ಸ್ಟೋರ್ದ ಸ್ಟೋರ್ದಾರ ಬಂಡ್ರೋಡು ಬಾ. ಓ ಓ ಉಮೇಶ ಸ್ಟೋರ್ದಾರ ಬಂಡ್ರೋಡು ನನ್ನ ಕಜಾರಿ ಕೊರಡಿಗೆ ಬೊಲ್ದಾರಿ ಕೊರಚಿ ಮಾಡ ಅಂಚನೆ ಗಂಗಯ್ಯ ಈ ಸ್ಟೋರ್ ನಕುಲ್ ಮತ ಈ ಪಾಪದಾಗ್ಲೇನ್ ಕೆಟ್ಟ ರಾಂದ್ ಪುಣ್ಯಾತ್ಮ. ತಾನೆ. ಮುರುಣ ಅಂಚನೆ ಕಜಾರಿ ರೇವಂತಿನಿ ಬೇಡ. ಹಾ. ಮೇ ಬೊಲ್ದಾರಿ ಮತ್ತೊಂದು ಬೈದಿನ ಅತ್ತ ಮಾರೆ ಒಂಜೇ ಸಿಕೆಟ್ ಮಣ್ಣಿದ ಲೆಕ್ಕಾತು. ಬೊಕ್ಕ ಬೇಯ್ತದ ಮಣ್ಣಿದ ಲೆಕ್ಕಾತು ಬೊಕ್ಕ ದಪ್ಪುನ ಹೊರ್ಚಿಂದು ಸಕ್ಕರೆ ಬಾರ್ದು ಚಮಚೋಡು ತಿನ್ನಿ ಮಾರೆ. ಗಲೀಜಿ ಮಾರ್ರೆ. ಎಪ್ಪೆಲ್ಲ ಭಾರಿ ಖುಷಿಯ. ಕುಲ್ಯಾರ. ಭಾರಿ ಖುಷಿ.